ಅಣ್ಣ ಓ ಅಣ್ಣ ದಾದಣ್ಣ ಅಮ್ಮ ಪಂಡಿರು ಕಜಿಪುಗ ದಾಳೆಜ್ಜಿ ಅಂಚ ಬರಿತಿಲ್ಲಡೆ ಪೋದು ರಡ್ಡ ಟೊಮೆಟೊ ಎತ್ತನ ಪತ್ತೊಂದು ಬಲನ್ ಓ ಅಂದೆ ಉಂತುಲೆ ಕಣಪೆ ಅವಿರೇಗೆಲ್ಲೆ ಮಧ್ಯಾಹ್ನದೊಲೆ ರಡ್ಡ ಟೊಮೆಟೊನ್ ರಿಟರ್ನ್ ಮನ್ಪುವ ಹೇ ಮಲ್ಲೇಜಪ್ಪ ಒಂದು ಇರ್ನ ಇಲ್ಲು ಬಂದೇ ಎನ್ನುಲೆ ಉಂತುಲೇತೆ ಪತ್ತೊಂದು ಬರಪೆ ಶೇ ಏತೆಡ್ಡೆ ಜನಕುಲು ಮಾರೆ ಇಂಚಿನ ಒಂಜಿ ರಡ್ಡಿ ಇಲ್ಲು ನಿರಕೆರಟಿತ್ತಂಡ ದಾಲ ಸಮಸ್ಯೆ ಪೂಜಿ ಇಂದೆ ಟೊಮೆಟೊ ಥ್ಯಾಂಕ್ಸ್ ಅಣ್ಣ ಎಲ್ಲೆ ಮಧ್ಯಾಹ್ನದೊಲೆ ರಿಟರ್ನ್ ಮನ್ಪುವ ಹೇ ಇರ್ ದಾದೆ ನಮ್ಮ ಒಂಜಿ ನೆರೆಕರೆ ತಕುಲಾದು ಇರು ಟೊಮೆಟೊನ್ ಮಾತ ಲೆಕ್ಕದಿ ಒಂದು ನೆರೆಕರೆ ಪಂಡ ಅಂಚೆನೆತ ಒರೇ ಗೊರಿ ಎಲ್ಪ ಅವಡು ಸರಿ ಬರ್ಪೆ ಆವಣ್ಣ ಸರಿ ಅಮ್ಮ ಬೇವು ಸೋಪಿತ್ತಿನಲ್ಲ ಪತ್ತೊಂದು ಬಲ್ಲ ಅಂತ ಬಂದಿತ್ತೀರಿ ನೀಲಿ ಕಲ್ಲರ್ದ ಪೈಂಟ್ದ ಇಲ್ಲಡಿ ರಡ್ಡು ಟೊಮೆಟೊ ಕೊಡ್ತೆ ಏಪ ಕೊರ್ಪೆರ ಮಾರೆ ಸಾವು ಇದೊಂದು ಬದುಕಿ ಇದೊಂದು ಜನ್ಮವೇ ಇದು ಎಂತಹ ದುರ್ವಿಧಿ ಇದೆಂತಹ ದುರ್ವಿಧಿ. ಈ ದೂರ ಪೋಯ್ನ್ಯ ಅವು ಎಂಕಲ್ನ ಪ್ರೀತಿ ಶಾಶ್ವತ ಆತ ಎಂಕಲಿನ ಪ್ರೀತಿ ಅಮರ ಆತ ಅಂಚೆನ್ನ ಲವ್ವರ್ನ ಪುದರ್ನ ಯಾನ್ ಮರಾಟು ಕೆತ್ತೀನಿ ಈ ನಿನ್ನ ಲವ್ವರ್ನ ಪುದರ್ನ ಮರಾಟು ಕೆತ್ತುನೆಕ್ ಲವ್ವರ್ನ ಪುದರಡೆ ಒಂಜಿ ಮರ ನಡ್ಲಯ ಹೌದು ಹೇಗೆ ಅವು ಎಲ್ಲ ಜಾಲಿ ನಾನು ಬುಡ್ದು ಬೋನಾಗ ನಿಕ್ ಬಲ್ದೆ ತೊಂಡ್ರೆ ಸುಲಭ ಆಪುಣು ಅತ್ತಿಯ ಈ ಒಂಜಿ ಪೊಣ್ಣಾಗ ಮೆಸೇಜ್ ಅಂತ ತೊಂದಿತ್ತಾತ ಹೌದಾದಂಡ್ರಿ ಆಳು ಬೊಲ್ಪುಗೊಂಜಿ ಮೆಸೇಜ್ ಅನ್ಪುನು ಮಧ್ಯಾಹ್ನ ಒಂಜಿ ಮೆಸೇಜ್ ಅನ್ಪುನು ಕತ್ತಲೆಗೊಂಜಿ ಮೆಸೇಜ್ ಅನ್ಪುನು ಎಂಕ್ ಒಂಜಿ ಅಂದಾಜ ಆಪುಜಿ ಆಳು ಮೆಸೇಜ್ ಅನ್ಪುನ ಅತ್ತಿ ಎಂಕ್ ಮಾತ್ರ ತಿನ್ಪವು ನಾನು ಅತ್ತಿ ಎಂಕ್ ಒಂಜಿ ಅಂದಾಜ ಆಪುಜಿ ಮಾರೆ ಯಾನಿ ಒಂಜಿ ರಾಶಿ ಭವಿಷ್ಯ ತುಯಿನಿಯ ಐಟಿತ್ತು ನಾಣಕಾಸಿನಲ್ಲಿ ಲಾಭ ಸೂಪರ್ ಮಾರೆ ಸೂಪರ್ ಕರ್ಮ ನಿನ್ನ ರಾಶಿ ಭವಿಷ್ಯತ್ತು ಟಿವಿ ಬಂದು ಅನ್ಪನಾಗನಿ EMI ದಕುಲ್ ಫಾನ್ ಮಲ್ತೀರ್ ನಿಮ್ಮದು 2 ತಿಂಗಳಿದ್ದು ಬಾಕಿ ಉಂಟು ಬೇಗ ಕಟ್ಟಿನ್ ಅವು ಕೆಲವೇರೆ ಸತ್ಯ ಆಪುನ್ ಕೆಲವೇರೆ ಸುಳ್ಳು ಆಪುನ್ ಅಂಚಮುರ ನೀ ಅಜ್ಜಿಯರ್ನ ರಾಶಿ ಭವಿಷ್ಯ ಅಡಿಜಾಂಡ ದೂರದ ಪ್ರಯಾಣ ಕಡಿಮೆ ಖರ್ಚು ಅಲೆ ಬಂಧುವನ್ನು ಸಂಧಿಸುವಿರಿಂದು ಅವು 2 ಪಂಡನ ಅರಡ ಪನ್ನೇರ ಪೋನಾಗನೇ ಯಾರು ತೀರ್ದೀರ್ ಆರ್ದಾನೆ ತೀರ್ನಿ ಅವೇ ಅಲೆ ಬಂದು ಸಂಧಿಸ್ಯಾರ ಬೊಕದಾದ ಮಂತಾರು ಬೊಕ ಪುಣ ಒಂದೇ ತೀಯರೆ ಪುಂಡ ಪೊತ್ತಾಯಿನಿ ಹಲೋ ಡಾಕ್ಟ್ರೆ ಹಲೋ ಪಲ್ಲೆ ಎನ್ನ ಬೊಡೆದಿಗೆ ಪೆದ್ಮೇದಿ ಬೇನೆ ಬೈದನ್ ಡಾಕ್ಟ್ರೆ ಮಸ್ತ್ ಬಂಜಿ ಬೇನೆ ಆಪುಂಡು ಪಣೊಂದುಲ್ಲಾಲು ಅಲ್ಲಿ ನೀ ಪೊಸಿಷನ್ ಆಸ್ಪತ್ರೆಯಲ್ಲಿ ಎತ್ತುಂದು ಬರ್ರಲ್ಲ ಆಪುಜಿ ಇರ್ ಬೇಗ ಬಲ್ಲೆ ಡಾಕ್ಟ್ರೆ ಇಂಪಾಸಿಬಲ್ ಈರ್ನ ಬಡಿದಿ 2 ವಾರ ದುಂಬ್ಯಾನು ಡೆಲಿವರಿ ಮಂತದತ್ತಿ ಒಂಜಿ ತಿಂಗಳು 2 ಡೆಲಿವರಿ ಪರಿ ಸಾಧ್ಯನೇ ಇಜ್ಜು ಒಂಜಿ ತಿಂಗೊಳ್ಡು 2 ಡೆಲಿವರಿ ಪುಜ್ಜಿ ಸರಿ ಡಾಕ್ಟ್ರೆ ಆಂಡ 2 ಬೊಡೆದಿ ಪೆರಬಲ್ಲಿಯ